ಮೆತ್ತದ ಗಂಜಿ ತಿನ್ನೊಂದುಲ್ಲೆ ಚಾ ಪರೊಂದುಲ್ಲೆ ತೊಲೆ ಗೊಂಜಿ ವ್ಲಾಗ್ ಒಂಜಿ ಜನಲ್ನ ತೋಷ್ಪವೇನ ಓಕೆನಾ ಅವು ಪೃಥ್ವಿಕ್ ಅವು ಯದ್ವಿಕ್ ಹಾಯ್ ಗಾಯ್ಸ್ ಗುಡ್ ಮಾರ್ನಿಂಗ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ನ್ಯೂ ವ್ಲಾಗ್ ಇನಿ ಸಂಡೇ ಅಂಚ ಇನಿ ಇತ್ತೆ ಲಕ್ಕದು ಬ್ರಷ್ ಮಂತದು ಇತ್ತೆ ಮೋನೆ ಮತ್ತು ದೆಕ್ಕದು ಬತ್ತದ ಇತ್ತೆ ವ್ಲಾಗ್ ಸ್ಟಾರ್ಟ್ ಮಂತದೆ ಇನಿ ದಾಲೇಜಿ ಇನಿ ಒಂಜಿ ಕಡೆಗೆ ಪೋಯರ್ಲ ಉಂಡು ತು ಕಾಂಡ ಪೋನಾಗ ವ್ಲಾಗ್ ಮನ್ಪುವೆನ್ ಇತ್ತೆ ಫಸ್ಟ್ ಇತ್ತೆ ಲಕ್ಕದು ಫ್ರೆಶ್ ಆಯ್ನೆ ಆತ್ರಿ ಮೊಂದೆಕ್ಕದು ನನ್ನ ಬೀಟ್ರೂಟ್ ಜ್ಯೂಸ್ ಮಂತ್ ಪರೋಡು ಒಂದು ಏನೊಂಜಿ 2-3 ದಿನ ಅಂಡ್ ಸ್ಟಾರ್ಟ್ ಮಂತದು 2 ದಿನ ಅಂಡ್ ಸ್ಟಾರ್ಟ್ ಮಂತದು ಪಂಡ ಏಪಲ್ದಿಂಚ ಮನ್ಪೊಡು ಪರೋಡು ಬೀಟ್ರೂಟ್ ಜ್ಯೂಸ್ ಮಸ್ತ್ ಇನ್ಸ್ಟಾಡು ಮತ್ತು ತೂದಿತ್ತೆ ಯೂಟ್ಯೂಬ್ ಪೂರ ಹೆಲ್ತ್ಗೆ ಎಡ್ಡೆ ಸ್ಕಿನ್ನಿಗೆ ಎಡ್ಡೆ ಅಂದು ಬಟ್ ಇತ್ತೆ ಏನು ಬೇತಕ್ಕಲು ಪರ್ದಾಯ್ಕೆ ಹಾಕಲ ರಿಸಲ್ಟ್ ತುಯ್ಯೆ ಒಂದು ಪಿಂಪಲ್ಸ್ ಕಲೆ ಮತ್ತು ಇತ್ತಿನವು ಪೂರ ಪೋತುಂಡು ಯಾನೇ ತೂತೆ ಕಣ್ಣರ ರಿಸಲ್ಟ್ ಆಯ್ಕಿತ್ತೆ ಇಂಕಲ್ಲ ಪರ್ಕಂದು ಆಸೆ ಆಯ್ತು ಯಾನ ಪೂರ ಪೊಕ್ಕಡೆನೆ ನಿಂತೆ ಅನ್ಸದಲ್ಲ ಅವಂದು ಪಂಡ ತೂಯತಾನೆ ಅಂಚ ಇಂಕೆಲ್ಲ ಇತ್ತೆ ಪರ್ಕಂದು ಆಗ್ತಡು ಅಂಚನೆ ಮೂನೆಡ್ಲ ಮಸ್ತ್ ಪಿಂಪಲ್ ಬುರ್ದಳು ತೂಗೋಲಿ ನಿಕ್ಲೆಗ್ ಒಂಜಿ ಶಾರ್ಟ್ ವೀಡಿಯೋ ಪಾರ್ದೇನೆ ಆಲ್ರೆಡಿ ಐಟ್ ತೂದಿಪ್ಪರ್ ನಿಕ್ಕಲು ಅಂಚ ಇತ್ತೆ ಬೀಟ್ರೂಟ್ ಜ್ಯೂಸ್ ಬರೋದಿಲ್ಲ ಫಸ್ಟ್ ಪರ್ನಾಗ ಒಂಥರ ಆಂಡು ವಾಮಿಟ್ ಬತ್ತಿಲ್ಲ ಕಾಂಡು ಇಂಕ್ ಇಷ್ಟ ಆಯ್ತು ಕಾಂಡೆ ನಾನು ಖಾಲಿ ಬಂಚಿಟ್ಟು ಬರ್ತೀನಿ ಖಾಲಿ ಬಂಚಿಟ್ಟು ಪರ್ಂಡೆ ಎಡ್ಡೆಗೆ ಬೋಕಲ್ಲ ಅಂಚ ಕ್ಯಾರೆಟ್ಲ ಬೀಟ್ರೂಟ್ಲ ಮಿಕ್ಸ್ ಮಂತದೆ ನಾನು ಪರ್ಪುನಿ ಆ್ಯಪಲ್ ಬೀಟ್ರೂಟ್ ಕ್ಯಾರೆಟ್ಲ ಮಂತದ್ದು ಪರ್ಪೇರು ಈಜಿನ ಆಮ್ಲ ಬೀಟ್ರೂಟ್ ಕ್ಯಾರೆಟ್ ಮಂತದ್ದು ಪರ್ಪೇರು ಅವು ಎಡ್ಡೆ ನಿಜವಾದ ಆಂಡ ಏನು ಆ್ಯಪಲ್ ಕನ ಈಚಿ ಆಮ್ಲ ನೆಲ್ಲಿಕಾಯಿಲ ಇಚ್ಚಿ ಅಂಚಾನ ಕ್ಯಾರೆಟ್ ಬೀಟ್ರೂಟ್ ಅಡ ಸುಲಭ ತಿಕ್ಕೊಂಡತ್ತ ಐಕ್ ಐನೇ ಮಂತೊಂದುಲ್ಲೆ ಬೀಟ್ರೂಟ್ ಜ್ಯೂಸ್ ಪರಂಟಲ್ಲ ಯಾರುಂಡಿಗೆ ಸ್ಕಿನ್ನಿಗೆ ಕ್ಯಾರೆಟ್ ಬೀಟ್ರೂಟ್ ಯಾನ್ ಮಿಕ್ಸ್ ಮಂತ್ ಪರ್ಪು ಅಂಚ ಇತ್ತ ಫಸ್ಟ್ ಬೀಟ್ರೂಟ್ ಜ್ಯೂಸ್ ಮನ್ಪೊಡು ಬೀಟ್ರೂಟ್ ಜ್ಯೂಸ್ ಮಂತ್ ಬೊಕ್ಕ ಆ್ಯನಿಕ್ಲೆ ತಿಕ್ವೆ ಮನ್ಪುರಂಗೆ ಎಂಕ್ ವ್ಲಾಗ್ ಮನ್ಪೇರೆ ಹಾಪುಜಿ ಇಂಕ್ ಒಂಜಿ ಕೈಟಿ ಆನೆ ಒಂಚಿ ನಾನು ಮನ್ಪುನಿ ಐಕ್ ಏನು ಶಾರ್ಟ್ ವೀಡಿಯೋಡು ಪಾರ್ದೆ ನಿಕ್ಲೆ ತೂದಿಪ್ಪರ್ ನಿಕಲ್ ಅಂಚ ಇತ್ತ ಫಸ್ಟ್ ಬೀಟ್ರೂಟ್ ಜ್ಯೂಸ್ ಮಂತ್ ಬಕ್ಕ ತೂವಲಿ ಏನು ಕ್ಯಾರೆಟ್ಲ ಬೀಟ್ರೂಟ್ಲ ಪೆರೆದು ದೀತೆ ಪೆರೆಸದು ದೀತೆ ಇತ್ತೇನು ಮಿಕ್ಸಿಡ್ ಪಾರ್ದು ಗ್ರೈಂಡ್ ಮನ್ಪೊಡು ತುಲೆ ಇತ್ತೆ ಬೀಟ್ರೂಟ್ ಜ್ಯೂಸ್ ರೆಡಿ ಆತನ ಒಂದು ಎಲ್ಲೆ ಬಾಲ್ದಿ ಇತ್ತನೆ ಎಲ್ಲೆ ಪಂಡ ಎಲ್ಲ ಕ್ಯೂಟ್ ಉಂಡು ಐಕ ಇಟ್ಟು ಪಾರ್ದಿತ್ತೆ ನಾನು ಈ ಬಲಿಂಚಿನ ಇಡೀ ಬಾಲ್ದಿಡು ಬೀಟ್ರೂಟ್ ಜ್ಯೂಸ್ ಮಂತ್ ಪರ್ಪಲಿಂದ ಎನ್ನೊಚ್ಚಿ ಒಂದು ಎಲ್ಲ ಕಿನ್ನಿ ಅಂಚ ಐಟ್ ಪಾರ್ದಿತ್ತೆ ಅಂಚ ಬೀಟ್ರೂಟ್ ಜ್ಯೂಸ್ ಪರೊಂದುಲ್ಲೆ ಫಸ್ಟಿಗೆ ಪರ್ನ ಗೆಡ್ಡೆ ಅಪ್ಪುಜಿಗೆ ಸತ್ಯ ಪನ್ಪೆ ಎಡ್ಡೆನೆ ಅಪ್ಪುಜಿ ವಾಮಿಟ್ ಬತ್ತಿಲ್ಲ ಕಾಪುನು ಬೊಕ್ಕ ಖುಷಿ ಆಪುನು ಕ್ಯಾರೆಟ್ ಒಂತೆ ಜಾಸ್ತಿ ಯೂಸ್ ಮಂತನ ಖುಷಿ ಆಪುನು ಪಂಡ ಕ್ಯಾರೆಟ್ ಒಂಥರ ಟೇಸ್ಟ್ ಬೇತೈತೆ ಸ್ವೀಟ್ ಅದು ಅಂಚ ಕ್ಯಾರೆಟ್ ಚೂರು ಜಾಸ್ತಿ ಯೂಸ್ ಮನ್ಪಲೆ ಕ್ಯಾರೆಟ್ ಏರಿಯಾಗ ಮತ್ತು ಇಷ್ಟ ಉಂಡಕ್ಲೆ ಕ್ಯಾರೆಟ್ ಜಾಸ್ತಿ ಯೂಸ್ ಮನ್ಪಲಿ ಎಂಕ್ ಬೀಟ್ರೂಟ್ ಜಾಸ್ತಿ ಕ್ಯಾರೆಟ್ ಇಷ್ಟ ಯಾನು ಕ್ಯಾರೆಟನ್ನು ಪಜ್ಜಿಲ ತಿನ್ಪೆ ಇಂಚ ಬೀಟ್ರೂಟನ್ನು ಮಸ್ತ್ ಬಂಗ ಬತ್ತು ತಿನ್ಪುನಿ ಅಂಚ ಅದು ಯಾನು ಕ್ಯಾರೆಟ್ ಚೂರು ಜಾಸ್ತಿ ಯೂಸ್ ಮನ್ಪೆ ತೂಕ ಎಂಚ ಬರ್ತೀನಿ ರಿಸಲ್ಟ್ ಅಂದು ಒಂಜಿ 2 months ಆ್ಯಂಡ್ ಅಟ್ಲೀಸ್ಟ್ ಕಂಟಿನ್ಯೂಸ್ ಬರೋಡು ಡೈಲಿ ಪರ್ರೆ ಪರೋಲಿ ಪನ್ಪೇರು ಅಂಡ್ 2 days ಗೋರ ಪರೋಡು ನಾನು ಡೈಲಿ ಬುರ್ಚಿಂದು ಆ್ಯಪ್ದು ದಾಯಪಂಡ ಬೀಟ್ರೂಟ್ ಸ್ವೀಟ್ ಜಾಸ್ತಿ ಡೈಲಿ ಬುರ್ಚಿಂದು 2 ದಿನ ಕೊರ ನಾನು ಪರ್ರೆ ಸ್ಟಾರ್ಟ್ ಮಾಡ್ತೆ ತೂಕ ಎಂಚ ಹಾಪುನು ರಿಸಲ್ಟ್ ಎಂಚ ಬರ್ಪುನು ತೂವಡೆ ಎಂಕ್ ಮಸ್ತ್ ಪಿಂಪಲ್ಸ್ ಕಮ್ಮಿ ಆಪುಂಡು ಕಮ್ಮಿ ಆದ ಪಿರಾ ಬೂರೋಡು ಅಂಚನೆ ಏತ್ ಒಂದು ಮಂತಂಡಲ್ಲ ಮರ್ದು ಮತ್ತು ಮನ್ಪೆರೆ ಪೊಪ್ಪು ಚೈಕ್ ಎಂಕ್ ಮರ್ದು ಮಂತನ ಇದು ಜಾಸ್ತಿ ಬೂರು ಐಕ್ ಒಂದೊಂಜಿ ನ್ಯಾಚುರಲ್ ಅತ್ತ ವೆಜಿಟೇಬಲ್ಸ್ ತೂಕ ಪರ್ದು ತೂಕ ಅಂದು ನಿಕ್ಲ ಯಾನು ಎಂಕ್ ರಿಸಲ್ಟ್ ಬತ್ತಿ ಬೊಕ್ಕ ನಿಕ್ಲೆಡ ಪನ್ಪ ಎಂಚ ಬರ್ತನ ರಿಸಲ್ಟ್ ಅಂದು ಐ ಬೊಕ್ಕ ನಿಕ್ಲೆಗ್ಲ ಟ್ರೈ ಮನ್ಪೊಲಿ ಬೋಡಂಡು ಇತ್ತೇನೆ ನಿಕ್ಲೆಲ್ಲ ಟ್ರೈ ಮನ್ಪೊಲಿ ಖಾಲಿ ಬೀಟ್ರೂಟ್ ಜ್ಯೂಸ್ ಲಾಪುಂಡೆ ಯಾನ ತೂತೀನಿ ವೀಡಿಯೋಸ್ಗೆ ಪಂಡ ಬೇತಕ್ಲೆ ನನ್ನ ಫ್ರೆಂಡ್ಸ್ ಪರ್ಪೇರು ಅಂಚ ಬೀಟ್ರೂಟ್ ಜ್ಯೂಸ್ ಮಾಡ್ತಿದ್ದು ಆಯ್ತು ರಿಸಲ್ಟ್ ತಿಕ್ಕುದು ನಕ್ಲೆಗೆ ಯಾನೆ ತೂತೆ ಮೋನೆ ಮತ್ತು ಕ್ಲೀನ್ ಅಂತಂದು ಅಂಚ ತೂಕ ಎಂಚ ಬರ್ಕೊಂಡು ರಿಸಲ್ಟ್ ಕೈ ಸಿಪ್ಪೆನ್ ಚಾ ಪರೊಂದುಲ್ಲೆ ಅಮ್ಮ ಮೆತ್ತದ ಗಂಜಿ ಮಂತದೇರಿನಿ ಚಾಗ್ ಅಂಚ ಚಾಲ ಕನ್ನ ಚಾ
ಅರಿಪೆರೆ ಮರತು ಪೋತುನು ಅಂಚಾದೀನಿ ಪೇರ್ದೆ ಚಾಯ್ ಎಂಕಲ ಚಾಲ ಮೆತ್ತದ ಗಂಜಿಲ ತಿನ್ನೊಂದುಲ್ಲೆ ಪರೊಂದುಲ್ಲೆ ಮೆತ್ತದ ಗಂಜಿ ತಿನ್ನೊಂದುಲ್ಲೆ ಚಾ ಪರೊಂದುಲ್ಲೆ ತೋಷ್ಪವೆನಿಕ್ಲೆ ಇಂಗ್ಲ ತೋಲಿ ಅಮ್ಮ ಮೆತ್ತದ ಗಂಜಿ ಮಂತದೀರು ಬೊಕ್ಕ ಇನಿ ಕನ್ನ ಚಾ ದಿಯರೆ ಮರತು ಪೋತುನು ಪಂಡ ಕನ್ನ ಚಾ ಇಂಕೊಂಚ ಸಪ್ರೇಟ್ ದಿಯರೆ ಮರತು ಪೋತುನು ಅಮ್ಮಗ್ ಅಂಚಾದ ಪೇರ್ದ ಚಾ ಪರೊಂದುಲ್ಲೆ. Much later. ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್. ನಾನು ಇನಿ ಪಿರ ವ್ಲಾಗ್ ಕಂಟಿನ್ಯೂ ಮಂತೊಂದುಲ್ಲೆ ಮುರಾಣಿ ಒಂತೆ ಮಂತದ ಅಡೆಗೆ ಡಿಸ್ಕಂಟಿನ್ಯೂ ಆದಿತ್ತುಂಡು ಮುಖ ವ್ಲಾಗ್ ಮನ್ಪೆರ ಆದಿಜ್ಜ ನಂಚ ಇನಿ ಸಂಡೇ ಇನಿ ವ್ಲಾಗ್ ಮಂತೊಂದುಲ್ಲೆನ್ ಇನಿ ದೂರ ಪಿದಾಡ್ದೆ ಪಂಡ ಇಂಕೊಂಚ ಪೂಜೆಗೆ ಪಾರುಂಡು ಇಂಕ್ಲ ರಿಲೇಟಿವ್ನಕ್ಲನೆ ಪೂಜೆ ಅಂಚ ಅಮ್ಮಗ್ ಬೇಲೆ ಉಂಟು ಇನಿ ಅರ್ಜೆಂಟ್ ಇನಿ ಬೇಲೆಗೆ ಪೋಡೆ ಅಲ್ಪ ದೇವಸ್ಥಾನದ ವಾರ್ಷಿಕೋತ್ಸವ ಇನಿ ಅಂಚಾದ ಅಮ್ಮಗ್ ಬೇಲೆ ಉಂಡು ರಜೆ ಮನ್ಪುಲಕ ಇಜ್ಜಿ ಅಂಚಾದ ಯಾನ್ ರಜೆ ಟುಲ್ಲೆತ ಅಂಚ ಯಾನ್ ಪೋಂದುಲ್ಲೆ ಮೊಕ್ಕ ಎನ್ನ ಕಸಿನ್ಸ್ ಮಂತ ಬರೋನುಲ್ಲೇರು ಕಲ್ಲಡ್ ಕಡಿಪುನಿ ಪೂಜೆ ಅಂಚ ಕಲ್ಲಡ್ ಪಾರುಂಡು ಬೊಕ್ಕ ನನ್ನ ಒಂತ ಕೊಡ್ತಾದು ಯಾನ್ ಪಿದಾಡ್ನಿ ಆಂಡನಿಕ್ಲೆಗ್ ಒಂಜಿ ವ್ಲಾಗ್ ಒಂಜಿ ಜನಲ್ನ ತೋಷ್ಪವೇನು ಓಕೆನಾ. ತುಕ ಏರ ಒಂದು ಗೆಸ್ ಮನ್ಪ್ಲೆ ಅಂಚ ವ್ಲಾಗ್ ಸ್ಟಾರ್ಟ್ ಮಾಡ್ತಿದ್ದೆ. ಚಾ ಮತ್ತು ಪರ್ದ ಆ್ಯಂಡ್ ಚಾಗ್ ಕೋರೊಟ್ಟಿ ಇತ್ತನು ಅಮ್ಮ ಅದಾಲ ಅಡ್ಡೆ ಮಂತ್ ಜೇರಿ ಬೇಗ ಪೋತೇರಿನಿ ಬೇಲೆಗ್ ಅಂಚ ಬೇಗ ಬರ್ರೆ ಬಂದಿತ್ತೇರಿಗೆ ಅಂಚ ಅಂಗಡಿ ಹಿಡ್ದು ಕೋಡೆನೆ ಕೋರೊಟ್ಟಿ ಕೊನತ್ ದೀದಿತ್ತ ಅಂಚ ಐನಿ ತಿಂದಿನಿ ಅಂಚ ಐತೆ ಇಲ್ಲಡು ಒರ್ತಿಯುಲ್ಲೆ ಅಣ್ಣೆ ಓಡೆನ ಪಿದೈಪೋಯಿ ಅಂಚ ಐತೆ ಪಿದಾರ್ದುಂಟುದೆ ಒಂತೆ ಪೊರ್ತಾವಾಡಂದು ಬೊಕ್ಕ ಯಾನ ಮಾಮಿನಿಲ್ಲಗ್ ಪೋದು ಅಲ್ಪರ್ದು ಪೂಜೆದಡೆ ಪೋಪುನಿ. ಸೊ ಇನ್ನಿತ್ತ ವ್ಲಾಗ್ ಪೂಜೆದ ವ್ಲಾಗ್ ಗೈಸ್ ಈತನ ಮಾಮಿನೆಲ್ಲಕ್ ಪೋಂದುಲ್ಲೆ ಯಾನು ಟೂ ವೀಲರ್ ಪೋಂದುಲ್ಲೆ ದಾದ ಪಂಡ ಅಚ್ಚು ಬತ್ತಿದ್ದೇರು ಅರಿಗಿಂಚು ಬರ್ರೆ ಇತ್ತನು ಒಂಜಿ ವರ್ಕ್ ಬೋಡದು ಅಂಚದು ಬತ್ತಿನಾರು ಇಡೆ ಇಲ್ಲದಡೆ ಬತ್ತಿತ್ತೇರು ಅಂಚ ಆರು ಎನ್ನ ನಡೆ ಮುಟ್ಟ ಬುಡ್ಪೆ ಬಂಡೇರು ಐಕ್ ಪೋಯಿನಿ ಅಲ್ಪ ಆರೆ ನನ್ನ ಬುಡ್ಪೆ ಬಂಡದೊಂದು ಯಾನೆ ಆರೇನು ರೈಡಿಂಗ್ಲ ತೊಂದು ಪೋಯ್ಲ ಕಾತಂಡು ಯಾನೆ ಸ್ಕೂಟಿ ಬುಡನಿತ್ತೆ ಆರ್ಪಿ ರೋಡ್ ಕುಲ್ದಿತ್ತೀರು. ಸೊ ಇನ್ನಿತ ಒಂಜಿ ಒಂಥರ ಖುಷಿ ಅಂಡ್ ಸಂಡೆ ಅನ್ಎಕ್ಸ್ಪೆಕ್ಟೆಡ್ ಮೀಟ್ ಒಂದು ಅಂಚ ಖುಷಿ ಅಂಚ ಆರೆ ನಾನು ಮಾಮಿನೆಲ್ಲಗ್ ಬುಡೀರು ಅಲ್ಪರ್ದು ಐದು ಬೊಕ್ಕ ಯಾನು ಮಾಮಿನ ಕಸಿನ್ನಕ್ಲೊಟ್ಟಿಗೆ ಯಾನು ಬೊಕ್ಕ ಪೂಜೆಗೆ ಪೋಯಿನಿ. ಪೂಜೆದಲ್ಪಲ್ಲ ಎಂಕ್ ಮಸ್ತ್ ವ್ಲಾಗ್ ಮನ್ಪೆರ ಆಯ್ಜಿಗೆ ಸತ್ಯಲ ಆಯ್ಜಿ ಅಂಚ ಮಾಮಿನ ಮಗಲ ಬಾಲೆ ಮತ್ತು ಇದನ್ನ ತೈತೊಟ್ಟಿಗೆ ಗೊಬ್ಬೊಂದು ಅಂಚ ಅವೇ ಬಿಸಿ ಟಿತ್ತ ಪಾತಿರೋನ್ ಪುರ ಬೊಕ ಎಂಕ್ ವ್ಲಾಗ್ ಮತ್ತು ಮನ್ಪೆರ ಆಯ್ಜಿ ಪೂಜೆದ ಮತ್ತ ಅಂಚ ಹೊನಸ್ ಮನ್ಪುನಗ ಒಂಜಿ ಚೂಡಿಲಿ ಒಂಜಿ ಕ್ಲಿಪ್ಪಿಂಗ್ಸ್ ಇದೆ ಆತೆ ಬೊಕ ದಾಲ ಎಂಕ್ ಕ್ಯಾಪ್ಚರ್ ಮನ್ಪೆರ್ನೆ ಆಯ್ಜಿ. ಸೊ ಅಂಚಾದು ಇನ್ನಿತ ವ್ಲಾಗ್ ಈತ ಆ್ಯಪುಂಡು ಮುರಣಿದಲ ಇನ್ನಿತಲ ವ್ಲಾಗ್ ಆ್ಯಡ್ ಮಂತದು ಒಂಜಿ ವ್ಲಾಗ್ ಮಂತುದುಲ್ಲೆ ಪಂಡ ಮುರಣಿದಾರ್ದ ವ್ಲಾಗ್ ಇನ್ನಿತಾರ್ದ ವ್ಲಾಗ್ ಒಂದು ಸೇರ್ಪದು ಒಂಜಿ ವ್ಲಾಗ್ ಮಂತದ್ದು ಪಾಡೋದಲ್ಲೇ ನಿಕ್ಲೆಗ್ ಈ ವ್ಲಾಗ್ ಇಷ್ಟ ಆಗಿತ್ತನ ಪ್ಲೀಸ್ ಒಂಜಿ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಬೊಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಬೊಕ ಏರ್ ಮತ್ತು ಎನ್ನ ಚಾನಲ್ ಫಸ್ಟ್ ಟೈಮ್ ತೊಂದುಲ್ಲಾರು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಬೆಲ್ ಐಕಾನ್ ಪ್ರೆಸ್ ಮನ್ಪ್ಲೆ ಅಪಗ ಯಾನ್ ಓವೇ ವೀಡಿಯೋಸ್ ಮಾಡಲ್ಲ ನಿಕ್ಲೆಗ್ ನೋಟಿಫಿಕೇಶನ್ ಬರ್ಪುಂಡು ಅಂಚ ಮಾತಿರೆಗ್ಲ ಶೇರ್ ಮನ್ಪ್ಲೆ ಫ್ಯಾಮಿಲಿ ಫ್ರೆಂಡ್ಸ್ಗೆ. ಥ್ಯಾಂಕ್ ಯು.